Fam, welcome back to my new vlog. ಮಾತೆಲ್ಲ ಎಂಚಲ್ಲ ಪೂರ ಸೌಖ್ಯತಿ, ನಮ್ಮಲ್ಲ ಸೌಖ್ಯ ಅಲ್ಲ. ನಾನು ಇಲ್ಲಿ ಅಮ್ಮನಿಲ್ಲ ಬೈತೆ, ಎಗೇನ್ ಅಮ್ಮನಿಲ್ಲ ಬೈತೆ. ಒಂದು ತೂತಾರ ತನಿಕ ದುಂಬುದ ಬ್ಲಾಗ್ ಮಸ್ತ್ ಎಡ್ಡೆ ವ್ಯೂ ಪೋತುನು. Thank you so much ನಿಕ್ಲೆ ಸಪೋರ್ಟ್ಗು. ಅಂಚೆ ಇಂಚನೆ ಸಪೋರ್ಟ್ ಮಂತೊಂದು ಇಪ್ಲೆ. ವೀಡಿಯೋ ಪೂರ ತೂಲೆ, ಲೈಕ್ ಮಲ್ಪ್ಲೆ. ಮೇನ್ ಅದು ವೀಡಿಯೋ ತೂಪರ್, ಬಟ್ ಲೈಕ್ಸ್ ಒಂಚೂರು ಕಮ್ಮಿ ಆರ್ಪು. ಸೊ ಇತ್ತೆ ಏನ 12K view ಪೋತುನು ಇಲ್ಲದ ಒಂದಕ್ಕೆ, ಬಟ್ ಲೈಕ್ಸ್ 300 ಸಮಥಿಂಗ್ ಆತೆ. ಸೊ ಅಂಚ ನಿಕುಲು ಲೈಕ್ ಮಲ್ಪ್ಲೆ, ಅಪಗ ಎಂಕ್ ಕೂಡ ಆತು ಮೋಟಿವೇಟ್ ಆಪುಂಡು ಗೊತ್ತಾನೆ ವ್ಲೋಗ್ ಮಲ್ಪೊಡು ಪಂದ್. ಸೊ ಅಂಚ ಇತ್ತೆ ನಮ್ಮ ಪಿದಾರ್ದಿನಿ. ಓಕೆ, ಟಾಪಿಕ್ ಬರ್ಕ ಕಡ್ದಾಯ ಮಸ್ತ್ ಲೇಟ್ ಮಲ್ಪುನು. ಇತ್ತೆ ಎಂಕುಲು ಪಿದಾರ್ದಿನಿ ಪೂರ ಕಾರ್ಕಳಗ್ ಒಂತೆ ಶಾಪಿಂಗ್ ಆವಡು, ಮೆಗ್ದಿಗ್ ಮದ್ಮೆದ ಶಾಪಿಂಗ್ ಪ್ಲಸ್ ಎಂಕ್ಲೆಗ್ ಒಂತೆ ಡ್ರೆಸ್ ಪರ್ಚೇಸ್, ಬೊಕ ಚಪ್ಪಲ್ ಅವು ಒಂದೊಂದು ಪೂರಂತ ಶಾಪಿಂಗ್ ಅವರು ಉಂಡು. ಅಂಚ ಪಿದಾರ್ದ ನನ್ನ ಪೋಯಿ ಫೋನ್ ಫೋನ್ ಫೋನ್ದು ವೀಡಿಯೋನ ಕಂಟಿನ್ಯೂ ಮಲ್ಪೆ. ಓಕೆ, ಪಿದಾಡಿಯಾ ಅಲ್ಲ, ಮುಲ್ಪುರ ಕುಲ್ಲೊಂದು ಎಂತಕ್ಕೆ ತೋರಿಸ್ತೇನೆ ನಾನು. ಅರೆ ಎಂತ ಜಪ್ಪ ಅವರ ಬಲ್ಲಿಗೆ ಅಲ್ಲ, ಎಂತ ಜಪ್ಪ ಅಲ್ಲಿ ಮೇಲೆ ಗೊತ್ತುಂಡೆ ಎಷ್ಟು. ಬೇಗ ಪೈ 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 ಪೈ. ಅಣ್ಣೆ ಪಾಂಚ ಬತ್ತೊಂದು ಬಲ ಬಾಬುಷಿ ಬೇಗ ಆಯ್ ಬರ್ತೀನಿ. ಜಾಯನೊಂಜಿ ಒಯ್ತೊಂದು ಬರ್ಪುನ್ ಬಾರಿ ಬಂಗ. ಚಿಕ್ಕಿಲಿ ಚಿಕ್ಕಿಲಿ ಚಿಕ್ಕ. ಎಂಕಲ್ಲ ಡ್ರೈವರ್ ಮೇಲೆ ಎಲ್ಲ ಗಂಡಲ್ಲಿ ಎಲ್ಲ ಕಟ್ಟಿ ಜನ. ಕ್ಲಿಪ್ ಉಂಡು ಅಂಡ. ಹಾಡು ಬೊಕ್ಕ. ಗಾಡಿ ಡೌನ್ ತೋರ ತೋರದಕ್ಲು ಕುಳ್ಳುದು, ತೋರ ತೋರದಕ್ಲು ಕುಳ್ಳುದು. ಮಾಡಿದ್ದಿಲ್ಲ ತಿರ್ತು. ಸರಿ, ಕಲ ಪೋದು ಇತ್ತೆ ಶೆಕೆ ಆಪುಂಡು. ಬಜುಗಳು ಇತ್ತದನಗ ವಿಡಿಯೋ ಕಂಟಿನ್ಯೂ ಮಲ್ಪೆ. ಆಯ್ತು, ಆಯ್ತು. ಹಾ, ಓಟ್. ಉದ್ದ ಪಾಡ್ದು. ಇಕ್ಲೆ ಕೇರಳ ಓಟ್ ಇತ್ತು, ಮಲ್ಲ ಓಟ್. ಎದುರುಡ್ತುಲೆ ಬಾಬುಷ್, ಎದುರುಡುಲ್ಲೆ ಪಾಂಚುಲೆ ಎದುರುಲ್ಲಾಲೆ ಮೂಲ್ತುಲೆ ನಮನ ಮದಿಮಲ್ ಎಲ್ಲಂಜಿದ ಮದ್ಮಲ್, ಎಲ್ಲಂಜಿದ ಮದ್ಮಲ್ ಗೆತ್ತೊಂದಿಲ್ಲ. ಚುರುತ್ತು ಇದು ನಮ್ಮ ಗುಮ್ಮಟ ಬೆಟ್ಟದಲ್ಪ ಉಲಾಯ ರೋಡ್ಗೆ ಬತ್ತ ಕಾರ್ಲ ಪೋರೆ ಪಾಂಚು ಇದ್ರೆ ಬೈದು ಪಾಂಚು ಸ್ಲೀಪಿಂಗ್. ಗುಮ್ಮಟ ಬೆಟ್ಟದ ಅಲ್ಪದ ಕಾರ್ಲದ ಎರಡು ಪೋರ ಆಪುಂಡು. ಒಂಜಿ ರೋಡ್ ಬೊಕ್ಕ ಅಲ್ಪ ಉಂಡು ಸ್ಟೆಪ್ ಬರ್ತೊಂದು ಬೋಡು ತೋಜುನ ಕಾರ್ಲದ ಗುಮ್ಮಟ ಬೆಟ್ಟ, ಗುಮ್ಮಟ ಬೆಟ್ಟ. ಗಾಳಿಗೆ ಮೊಬೈಲ್ ಡ್ರಾಪ್. ನಾನು ಎಲ್ಲ ಒಂದು ಸ್ಟೆಪ್ ಬರ ಪೋಡು ಮಿತ್ತು ತೋಜಿ ನಡೆ ನಡೆಯರ್ದು ಬೋಡು. ಪೋಯ್. ಅದು ಕಾರ್ಲದ ದೇವಸ್ಥಾನ, ಪದ್ಮನಾಭ ದೇವಸ್ಥಾನ ಆಯ್ತಾ. ಆಪೋಸಿಟ್ ಪದ್ಮಾವತಿ ದೇವಸ್ಥಾನ ಉಂಟು. ಕಾರ್ಲದ ಮಾರಿಗುಡಿ, ಕಾರ್ಲದ ಜತ್ತ ಪೋದುಲ ಅವಲೊಂದು ಶಾಪ್ ತೋಜು. ಗಾಡಿ ದಿವರ ಪೋಯಿರಾರು. ಮೊಬೈಲ್ ಕೊಡ್ಪೆ ಬೊಕ್ಕ ಏನ ವ್ಲೋಗ್ ಅಪ್ಲೋಡ್ ಆವಡ್. ಒಂಜಿ ವ್ಲೋಗ್ ಅಪ್ಲೋಡ್ ಅವಲ್ ಆತ ಮಸ್ತರ. ತಾನು ಪೋದು ಪೋದು ಡ್ರೆಸ್ ಶಾಪ್ಗೆ ಪೋಯಿ ಪಂಡ ಅಲ್ಲಿ ನಾಯಿದಕ್ಕೆ ಇಲ್ಲಿ ತೂವರ ಪೆಟ್ ಶಾಪ್ಗೆ ಪೋಂದು. ಕ್ಯಾಟ್ ಉಂಡ ಒಡೆ ಬತ್ತ ಡ್ರೆಸ್ ಶಾಪ್ ತೂಕ. ಫಸ್ಟ್ ಮೂಲೆ ಎಂಚುಂಡು ದೊಕ್ಕ ಪಬುಷು ಪೋದು ಕುನ್ನಿ ಗೇಟ್ ಆಯ್ ಕುಚ್ಚಡ ಗೊಬ್ಬಂದು ಸೋಪ್ ಉಂಡು ಲಗೆ. ಅಯ್ಯ, ಪಾಂಚು ಪಾಂಚುದುಲ್ಲ ಅಲ್ಲೇ ಖುಷಿ ಆಂಡ್ ತೂದು. ಡ್ರೆಸ್ ಶಾಪ್ ಬುಡ್ದು ಪೆಟ್ ಶಾಪ್ಗೆ ಒಯ್ದ. ಪೆಟ್ಸ್ ಪ್ರಿಯೆ. ಎತ್ ಕ್ಯೂಟ್ ಉಂಟು ಪುಚ್ಚಲ್. ಬಾಬು ಬೋಡ ಕಾಂಚೋಲ್ ಪರ್ಚೇಸ್ ಅವನು ಪರ್ಚೇಸ್ ಪಾಂಚೋಲ್ ಕುಲ್ ದಾಲ್ತಲೆ ತೋಜಾಂತಲ್ಲೇ. ಹಾಯ್. ಹಾ, ಚಾಲುನ ಕಂಡನಿಲ್ಲದ ಮಂಜುನ ಮಾಮಿಯಾ? ಮಂಜುನ ಮಾಮಿ, ಮಂಜುನ ಮಾಮಿ. ಚಾಲುಗು ಚಿಕ್ಕಮ್ಮ ತಿಕ್ಕೇರು. ಬಲೆ ಜ್ಯೂಸ್ ಅರ್ಕನ ಬಲೆ ಜ್ಯೂಸ್ ತಗತ್ತೆ. ಈ ಶಾಪ್ ಪೋಯ್ಲಿ ಮುಲಾಯ್ತಿ ಚಾ ಬೇತೆ ಶಾಪ್ ಪೋಡ್ ಪುರ ಉಂದೊಂದೆರ್ ಮೊಲ್. ಮಗಳು ಸಿಕ್ಕುದು ಲಾವ. ಚಾನುನ ಕಂಡಲೆ ಅಪ್ಪನರೇ ಕಾಲ್ ಮಲ್ತು ಪಾತಿರೋದಿಲ್ಲ. ಕಬ್ಬು ಜ್ಯೂಸ್ ಪರ್ರ ಬೈದ. ಚಿಕ್ಕದು ಬೇಕು ಕನ್ನಡಿ. ಅಲ್ಲ, ಕನ್ನಡಿ ಇದು ಎಲ್ಲಿಗೆ ಶಾಪಿಂಗ್? ರಸ್ತೆ ಬೇತೆ ಶಾಪ್ ಬೈದು. ಒಂದಲ್ಲ ತೂಕ ಮುಲ್ಲ ಆಪುಂಡತ್ತ ಬೇತೆ ಶಾಪ್ ಓಪನ್ ಗೊತ್ತಿತ್ತು. ಫ್ಯಾನ್ಸಿಗೆ ಬತ್ತಿ ಊರಲ್ಲಿ ಉಂಟು. ಮುಂದೆ ಬ್ಯೂಟಿ ಬ್ಯೂಟಿ ಪ್ರಾಡಕ್ಟ್ ನಮ್ಮಲ್ಲಿ ಮೇಕಪ್ ಒಂದು. ನಾಯಿ ನಾಯಿ ನಾಯಿ. ಮೂಲಂತೆ ಪರ್ಸನಲ್ ಐಟಮ್ಸ್ ಇತ್ತು ಬೋಡಿತ್ತು ಮಜಾ ಬತ್ತ. ತಿರ್ಗು ತಿರ್ಗದೆ ಗುಡಿ ಜೋರು ಬಡ ಅಂಚ ವನಸ್ಸುಗು ಬೈದ ಹೋಟೆಲ್. ನಾವು ಮೂಲಾಸ ಬಾಬು ಸುಮುಲು ವನಸ್. ಬಂಗುಡೆ, ಮುಳುಮಿ, ಕಿಸ್ಕೋ, ಕಟ್ಟೆ. ಊಟ ಊಟ ಮೀನುಂಟು. ಉಂಪೇನ ಕೊಕ್ಕಡೆ ಆಯ್ತು. ಕೊಕ್ಕಡೆ ವನಸ್ಪತಿ ಮೀನ್ದ ಸಾರು ಬರ್ತದೆ. ನನಗೆ ಇಲ್ಲಿ ಫ್ರೈ ಆರ್ಡರ್ ಬಂದರು ಬರೋಡಕ್ಕೆ. ಹಾಂ, ಬತ್ತಲ್ ಕನತ್ತೀರ್ ಮೀನ್ ಫ್ರೈ ಬತ್ತಲ್. ಸುಸ್ಮಿತಾ ರವಾ ಫ್ರೈ, ಮೀನು ಸಾರು ಖಾಲಿ ಆಯ್ತು. ಇಲ್ಲಿ ಬೇರೆ ಅವಶ್ಯಕತೆ. ಆಡು ಅರ್ಧ ಶಾಪಿಂಗ್ ಆಡು ಅರ್ಧ ಸಾಧಾರಣ ಆಡು ಅಲ್ಲ ಮುಲ್ಪ ಉಂಡು ತೊಟ್ಟೇಡು. ಮತ್ತೆ ಬಾಜು ಕೊಡಿ ರಿಟರ್ನ್ ಹೋದಲ್ಲ ಇಲ್ಲ ಬರಗೆ ತೊಂಡೆ ಬಂದು ಬೊಕ್ಕ ತೋಜಾವೆ ತೋಜಾಂಡ ತೋಜಾವೆ ಐದಿಲ್ಲಿಚ್ಚು ಮೂಲು ಹೋದಲ್ಲ ತುಲಾಯ ರೋಡ್ ಪೋಯಿನ ಎಕ್ಲೆ ಕೊಂಚ 1 ಗ್ರಾಮ್ ದಡೆ ಪೋಲಿತ್ತು ಕಾರ್ಲ ಗೌರ್ಮೆಂಟ್ ಆಸ್ಪತ್ರೆ ಅಲ್ಪ. ಬಟ್ ಅವು ಇಲ್ಲಿ ಸಂಡೆ ಅಂತ ಸೊ ಕ್ಲೋಸ್ ಅವು. ಇತ್ತೆ ಉಲಾಯಿ ಒಂಜಿ ರೋಡ್ ಹೋದಲ್ಲ. ಒಂಜಿ ಶಾಪ್ ಬತ್ತ ಚಪ್ಪಲ್ ಪರ್ಚೇಸ್ ಅವನುಂಡು. ಇಂಚಿಡು ಒಂಜಿ ಬ್ಯಾಗ್ ದೆಪ್ಪರ ಬತ್ತೀನಿ ಓಪುರ ದೆತ್ತ ಪಲ್ಲ ಇಲ್ಲ ಪೋದೆ ತೋಪವೆ ನಾ ಪಾಂಚಿಗೆ ತುಲೆ ಇಡ್ತೀನಿ. ಈ ಶಾಪಿಗೆ ಬೈದ ಚಪ್ಪಲ್ಲ ಫ್ಯಾನ್ಸಿ ಐಟಮ್ ಬ್ಯಾಗ್ಸ್ ಪೂರ ಉಂಟು. ಸೊಂಚ ಕಲೆಕ್ಷನ್ ಇಟ್ಟು ತೊಂದಾಂಡು ಅಂಚೆತನ ಆ ಡ್ರೆಸ್ ಶಾಪಿಗೆ ಪೋಡು ಕೂಡ ಡ್ರೆಸ್ ತೆಪ್ಪರ ಕೂಡ ಪೊಡಿ ಇಲ್ಲ ಗಂಟೆ ನಾಲಾಂಡ ಅಂದು ಏನೋ ಬಂಗಾರ ಜೈದಲ್ಲಿ ಮೂಲ್ ನೆಟ್ ಫ್ಯಾನ್ಸಿ ಆಪೋಸಿಟ್. ಆಯ್ತು, ಇದು ಫೈನಲ್. ಮೂಲಂತೆ ಶಾಪಿಂಗ್ ಒಂದು ಗೆತೊಂಡ ಗೆತೊಂಡ ಅಂತ ಗೆತೊಂಡ ಅಂತೆ ತೂವೊಂದುಲ್ಲೇರು ಬ್ಯಾಗ್ಸ್ ಕಿರ್ಪುಲು ಬೇಡ ಕುಲ್ದೇರು. ನೀವು ಸೆಲೆಕ್ಷನ್ಗೆ ಬಂದಿದ್ವಿ. ಪ್ಯಾಂಟ್ ಹಾಕ್ಲಿಕ್ಕೆ ಆಗುದಿಲ್ಲ, ಇದು ಹಾಕಿ ಅಷ್ಟು. ಇದನ್ನು ನೋಡಿ. ಹಾಂ, ಇದ್ರಲ್ಲಿ ನೋಡಿ, ಇಲ್ಲಿ ಪ್ಯಾಂಟಲ್ಲಿ ಸೈಡ್ ಉಂಟು, ಕೆಳಗಡೆ ಡಿಸೈನ್. ಇದರಲ್ಲೂ ಉಂಟು. ಡಿಸೈನ್, ಹಾಂ, ಅದೇ ಡಿಸೈನ್. ಎಂಕಲ್ನ ಶಾಪಿಂಗ್ ಐಟಮ್ ಈ ತುಂಡು ಡ್ರೆಸ್ ಅವು ಒಂದು ವಿಡ್ಕ್ ಬಿಜಾರು ಪೂರ ಏನು ಅವಿನ ಪೂರ ನಿಕ್ಲೆ ಸಪ್ರೇಟ್ ನೆಕ್ಸ್ಟ್ ವೀಡಿಯೋ ಪಾಡ್ವೆ. ಒಂದು ಇದು ಜಸ್ಟ್ ನಿಕ್ಲೆ ಮೇಲ್ ಬಂದ ಹೋದಲ್ಲೇ. ಓಕೆ, ಇತ್ತೆ ಇಲ್ಲ ರೀಚ್ ಆಯ್ನಾ ತಿಂಕಲ್ ರೀಚ್ ಆದ್ಮೇಲೆ ಇತ್ತೆ ತೂವೊಡು. ಓ ಪೂರ ಉಂಡು ಆ ಬ್ಯಾಗ್ ವೇಸ್ಟ್ ಪೂರ ಇತ್ತೆ ಬ್ರಾಶ್. ಓಕೆ ಫ್ಯಾಮ್, ಒಂದು ಇನ್ನಿತ್ತ ಬ್ಲಾಗ್ ಆದಿತ್ತು. I hope ನಿಕ್ಲಿ ಈ ಬ್ಲಾಗ್ ಇಷ್ಟ ಅಂತ ಬಂದಿದ್ದೆ. ಇಷ್ಟ ಅಂದ್ರೆ ಚಾನಲ್ ಸಬ್ಸ್ಕ್ರೈಬ್ ಆದ ವಿಡಿಯೋ ಲೈಕ್ ಮಾಡ್ಲಿ. ನಾನು ನೆಕ್ಸ್ಟ್ ಏನೋ ಪೂರ ಪರ್ಚೇಸ್ ಬಂದ ಬಂದು ಒಂದು ವಿಡಿಯೋ ಪಾಡ್ವೆ. ಓಕೆ. ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ಟಾಟಾ, ಟೇಕ್ ಕೇರ್, ಬಾಯ್.